ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ವೀಕ್ ದ ಫಸ್ಟ್ ಡೇ ಸೋಮವಾರ ಏನಿದೆ ವಿಡಿಯೋ ನಾನು ಶುರು ಮಾಡ್ತೊಂದುಲ್ಲೆ ಇತ್ತೆ ದಾದ ಪಂಡ ಅಮೂಲ್ ಮಾತ ರೆಡಿ ದೀತೆ ತುಲೆ ಜೀರಾ ಕೊತ್ತಂಬರಿ ಪೆಪ್ಪರ್ ಬೊಕ್ಕ ರೆಡ್ ಚಿಲ್ಲಿ ಗ್ರೀನ್ ಚಿಲ್ಲಿ ಬೆಳ್ಳುಳ್ಳಿ ಬೊಕ್ಕ ಕರಿಬೇವು నేను ಮಾತ ರೆಡಿ ದೀತೆ ಅನ್ನ ದಾಯ ಪಂಡ ಕ್ವಿಕ್ ಅದೊಂಜಿ ರಸಮ್ ಮಲ್ಪುಗ ಅಂದು ರಾತ್ರಿ ಜೆತ್ತಿ ಬೊಕ್ಕ ಏಪಲ ಮುಳೊಂಜಿ ಇರಿಟೇಷನ್ ಆವೆ ಸೊ ಅವು ಇರಿಟೇಷನ್ ಕಡಿಮೆ ಅವರಿಗೋಸ್ಕರ ಏನಿಲ್ಲ ರಸಮ್ ಮಲ್ತಂದುಲ್ಲೆ ತೆಮ್ಮ ಮಾತ ಇತ್ತನ ಅದೊಂಡಿರ್ದಾಲ ಇರಿಟೇಷನ್ ಇತ್ತದ ರಸಮ್ ಮಲ್ಪೊಡು ಪೆಪ್ಪರ್ ರಸಮ್ ಅಪ್ಪಗ ಅವು ತೆಮ್ಮ ಇರಿಟೇಷನ್ ಶೀತ ಮಾತ ಕಡಿಮೆ ಹಾಕೊಂಡು ತೆಮ್ಮ ಪೂರ ಇತ್ತಿನಾಗ ಏನು ಜಾಸ್ತಿ ಸಿರೋ ಪರ್ಪುನೇ ಇಜ್ಜಿ ಇನ್ಫ್ಯಾಕ್ಟ್ ಎಂಕ್ ತೆಮ್ಮ ಪೂರ ಇತ್ತಿಂದ ಶೀತ ಒಂಚೂರು ಹೆಡ್ಡೇಕ್ ಇತ್ತಿಂದ ಟ್ಯಾಬ್ಲೆಟ್ ಇತ್ತು ಇಜ್ಜಿಂದ ಇಜ್ಜಿ ಜಾಸ್ತಿ ರಸಮು ಬೆಚ್ಚನೆ ಪರ್ದೆ ಮಾತ ತೆಮ್ಮನ್ ಕಡಿಮೆ ಮಲ್ಪುನು ಸೊ ರಾತ್ರಿ ಪೂರ ಇರಿಟೇಷನ್ ಅವನಿರ್ತೀನಿ ಮುಂದೆ ಒಳ್ಳೆದಲ್ಪ ಅದಕ್ಕೋಸ್ಕರ ಹೆಂಗೆ ರಸಮ್ ಮಲ್ತೊಂದುಲ್ಲೆ ಸೊ ಕ್ವಿಕ್ ಅದು ಮಲ್ಪಿದ ರಸಮ್ ಮಲ್ತದು ಯಾನು 5-10 ಮಿನಿಟ್ಸ್ ಆಂಡ್ ಓ ಮೈ ಗಾಡ್ ನಾನು ಬೆಚ್ಚ ಉಂಡು ಒಂತೆ ಬೆಚ್ಚ ರಸಮ್ ರೆಡಿ ಆತನ ಆಯ್ತಾ ಪರಿಮಳಗೆ ಶೀತ ಮಾತ ಪೋಡ ಅವ್ಯಾ ಚೆಡ್ಡೆ ಪರಿಮಳ ಅದು ಆತಂಡು ಅಂಚ ಶೋಕ್ ಆತನ ರಸಮ ಅಂಡ್ ರೆಡಿ ಓಕೆ ವಾಟ್ ನೆಕ್ಸ್ಟ್ ಒಂದು ಕೇಕ್ ಸ್ಪೆಷಲ್ ಆಯ್ನ ಐಸ್ ಕ್ರೀಮ್ ಕೇಕ್ ತನಿಷ್ಲ ಮೇರ್ಲ ಪೋದು ಕನತಿನಿ ವಿಶೇಷದಾದ ಪಂಡ ಇನಿಯನ ಬರ್ಡೇ ಇನಿ ಪಂಡ ಆ್ಯಕ್ಚುಲಿ ಒಂತೆ ದಿನ ಆತು ನೆನ ಬರ್ಡೇ ಅದು ಬಟ್ ನಿಂಕುಲ್ ವೀಡಿಯೋ ಇನಿ ತೊಗೊಂದುಲ್ಲಾರು ಸಿಂಪಲ್ ಆದು ಇಲ್ಲದ ಕುಲೆ ಸೇರ್ದು ಒಂಜಿ ಕೇಕ್ ಕಟ್ ಮಲ್ತದು ತಿಂಡ ಆತೆ ಬರ್ಡೇ ಸೆಲೆಬ್ರೇಷನ್ ಏನ ಹಸ್ಬೆಂಡ್ ಆ್ಯಕ್ಚುಲಿ ಆರ್ನ ಬರ್ಡೇನ ಆರು ಸೆಲೆಬ್ರೇಟೇ ಮಲ್ಪುಜೇರಿ ದಾಯ ಪಂಡ ಪ್ರತಿ ವರ್ಷಲ ಒಂಜಿ ವರ್ಷ ಎಂಕಲ್ನ ಲೈಫುಡು ಮೈನಸ್ ಆದುಪ್ಪುನು ಒಂಜಿ ವರ್ಷ ಎಂಕುಲ್ ಮಲ್ಲ ಆವೊಂದುಪ್ಪ ಅಂಚ ಅದು ಬರ್ಡೇ ಸೆಲೆಬ್ರೇಟ್ ಮಲ್ಪರೆ ಬಲ್ಲಿ ಪನ್ಪುನ ಕಾನ್ಸೆಪ್ಟ್ ಆರ್ನ ಎನ್ನ ಕಾನ್ಸೆಪ್ಟ್ ದಾಲ ಎಜ್ಜಿ ಸೆಲೆಬ್ರೇಟ್ ಮಲ್ಪುನ ಅವಕಾಶ ತಿಕ್ಕುನ ಸೆಲೆಬ್ರೇಟ್ ಮಲ್ಪುನು ಏಜೆಂಡ ಇಟ್ಸ್ ಓಕೆ ನೋ ಪ್ರಾಬ್ಲಮ್ ಅಂದು ಕುಲ್ಲುನು ಬಟ್ ಆನಿ ಎನ್ನ ಹಸ್ಬೆಂಡ್ ವಿಶ್ ಮಲ್ಪೊಡು ಎಂಕೊಂದು ಚೂರು ಅಂಡಲ ದದಾಂಡಲ ಒಂಜಿ ಸ್ಪೆಷಲ್ ಫೀಲಿಂಗ್ ಕೊರಡು ಈಜೆಂಡ ಬೇಜಾರು ಆಪುಂಡು ಇನ್ಫ್ಯಾಕ್ಟ್ ಮಾತ ಬೊಡಿ ದಿನ ಕುಲ್ಲ ಅಂಚನೆ ಅಕಲಿಗೆ ಬರ್ಡೇದ ಆನಿ ಆ್ಯನಿವರ್ಸರಿ ದಪ್ಪಗ ಹಸ್ಬೆಂಡ್ ಸೈಡ್ದು ವಿಶ್ ಅಥವಾ ಸ್ಪೆಷಲ್ ಫೀಲ್ ತಿಕ್ಕಜಿಂಡ ಖಂಡಿತ ಬೇಜಾರಾಪುಡತೆ ಆಜಿ ಗಂಟೆ ಆತುಜಿ ಅಂಡ ಬೇಗ ಇನಿ ದೇವರಿಗೆ ದೀಪ ಪತ್ತದ ಅಂಡು ಪಿದಾಯ್ದು ಬರ್ಸ ಬರೋಂದುಂಡು ಒಂದು ಓದಿನ ಗೊತ್ತುಂಡೆ ಬುಧವಾರ ಖುಷಿ ಮೂಲ್ ಕಟ್ಟು ಪಾಡ್ದೆ ಬರ್ಸಗ್ಲ ಪೋಡಿ ಉಂಡು ಮಾರೆಯ ಒಂದು ಎಡ್ಡೆ ಬರ್ಸ ಖುಷಿ ಆಂಡು ನೇಕೆ ಕಾತೊಂದಿತಿ ನೀತು ದಿನ ಖಾಲಿ ಗುಡುಗು ಮಿಂಚು ತೂತು ಸಾಕಾದಿತ್ತು ಆ್ಯಂಡ್ ಫೈನಲಿ ಇಟ್ ಇಸ್ ರೈನಿಂಗ್ ವೆರಿ ಹ್ಯಾಪಿ ಆಹಾ ಮಣ್ಣದ ಪರಿಮಳ ಬರೋನೊಂದು ಅಲ್ಲಿ ಕಾಣೆ ಪಿದರ್ದು 7:30 ಗಂಟೆ ಆತಂದ್ರೆ ಟೈಮು ಯಾನಿತ ಪಿದರ್ದಿನಿ ಕುಟುಂಬದ ಇಲ್ಲಾಗ ಪಿದರ್ದು ಕುಲ್ದೆ ಆನೇನೋ ದೊಡ್ಡಮ್ಮ ವೇಟ್ ಮಲ್ತಂದಲ್ಲ ಯಾರು ಬತ್ತಿ ಕೂಡಲೇ ಯಾರು ನೋಟು ಹೋಗ್ಬೋದು ಒಕ್ಕ ಯಾನ್ ಒರ್ತೆ ತನೀಶ್ ತನೀಶ್ನ ಡ್ಯಾಡ್ ಎಲ್ಲ ಹಾಕುದಿರು ಎಲ್ಲ ಆಗೊಂಬೆಗು ರೈಡ್ ಪೋತೇರು 2-ವೀಲರ್ಡ್ ಮೇರ್ ಇಂಚನೆ ರೈಡರ್ಸ್ದ ಒಂಜಿ ಗ್ರೂಪ್ ಉಂಟು ಅಕಲ್ ನೋಟು ಪೋಂದುಪ್ಪೇರು ಫಸ್ಟ್ ಟೈಮ್ ಇನಿ ತನಿಷ್ಲ ಪಿದಾಡ್ದೆ ದಾಯ್ಪಂಡ ಎಕ್ಸಾಮ್ ಸ್ಕೂಲ್ ಐತ ನಡುಟು ಪೋರೆ ಆಪುಜಿ ಹಾಲಿಡೇ ಉಂಡತ್ತ ಏಪಡ್ದಿಂಚಿ ಮಸ್ಕ ಅವನಿತ್ತು ನಾನು ಫೈನಲಿ ಅಕುಲ್ ಪಿದಾಡ್ದೇರು ಸದ್ಯಗೂ ಎಂಕಿನಿ ಪೋರೆ ಆಪುಜಿ ಎಂಕ್ ಅಲ್ಪ ಉಂಡು ಕಾರ್ಯಕ್ರಮ ಸೊ ಬಲೆ ಓಂ ಪರಮಾತ್ಮನೇ ನಮಃ ಕಲಶಮಧ್ಯೆ ಗಂಗಾ ಭಾಗೀರಥೀಂ ವಾಹಯಾಮಿ ಶ್ವೇತಮಕರನಿಷಣ್ಣಾಂ ಶುಭ್ರವರ್ಣಾಂ ನೇತ್ರಾಂ ಕಲಶೋದ್ಯ ಸೋತ್ಪದಾಧೀತಭಿಸ್ಸಾಂ ವಿಧಿಹರಿಹರ ರೂಪಾಂ ಸೇಂದುಕೋಟೀರ ಚೂಡಾಂ ವಸಿತ ಸಿತದುಕೂಲಾಂ
ಓಕೆ ಅವೇನು ತೂಯರತ್ತ ಒಂದಿತ್ತೆ ನೆಕ್ಸ್ಟ್ ಡೇ ಅಂದ್ ಎನ್ನದೆ ಇಂಕ ಕೆಲವರ ವಾಯ್ಸ್ ಓವರ್ ಕೊರ್ನಾಗ ಯಾನ್ ಏಪೇಪ ದಾದ ವೀಡಿಯೋ ಮಲ್ತೆ ಪನ್ಪುನ ನೆನಪೇ ಬುಜಿ ಬಟ್ ಎನಿವೇಸ್ ಯಾನಿನಿ ಮನೋಲಿದ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ ಮಮ್ಮಿ ಮನೋಲಿದೊಂಜಿ ರೆಸಿಪಿ ಮಲ್ಪೆರ ಅವು ಮಸ್ತ್ ಶೋಕ್ ಆಪುಂಡು ಅವೇನಾಂಡ ಯಾನೊಂಚೂರು ತಿನ್ಪೆ ಅವೇಜಿನ ಬೇತೆಟ್ ಮಾತ ಮನೋಲಿ ಪೂರ ಇತ್ತಂಡ ಎಂಕ್ ಇಷ್ಟನೇ ಆಪುಜಿ ಮನೋಲಿ ತಿನ್ನರೆ ಸೊ ಇನಿ ಯಾನು ಆ ರೆಸಿಪಿನ ಟ್ರೈ ಮಲ್ತೊಂದುಲ್ಲೆ ಆರೆಡ ಕೇಂಜಿ ಬಟ್ ದಾದ ಮಾತ ಪಾಡ್ದೇರ ಒಂದು ಜಸ್ಟ್ ಕಣ್ಣು ಮುಚ್ಚುದೊರ ಎನ್ನೆ ಓಕೆ ಒಂದು ಮಾತ ಐಟಮ್ಸ್ ಪಾಡ್ದೊಂಜಿ ಮನೋಲಿದ ರೆಸಿಪಿ ಮಲ್ಪಿರತ್ತ ಅವೆನ್ ಟ್ರೈ ಮಲ್ಪುಗ ಅಂದ್ ಎನ್ನದು ಟ್ರೈ ಮಲ್ತೆ ರಾತ್ರಿ ಚಪಾತಿಗ್ಲ ಆಪುನು ಅಂದ್ ಎನ್ನದು ಮಲ್ತೀನಿ ಯಾನು ಬಟ್ ರಾತ್ರಿ ಪಿರೋಂಜಿ ರೆಸಿಪಿ ಮಲ್ತೆ ಯಾನು ಚಪಾತಿಗೋ ದಾದ ಅನ್ ಗೊತ್ತಾಪುನು ವಿಡಿಯೋನ ಎಂಡ್ ಮುಟ ತುಲೆ ಇತ್ತೆ ಸದ್ಯ ಈ ರೆಸಿಪಿ ಎಂಚ ಮಲ್ತೀನಿ ಗೊತ್ತುನೆ ಸಿಂಪಲ್ ಆತ್ ಮನ್ಪೆ ತೊಚ್ಪಾವ್ಜಿ ರೆಸಿಪಿನ ಬಟ್ ಐಲ್ ಟೆಲ್ ಯು ಎಣ್ಣೆ ಅವಾಯ್ ಬೊಕ್ಕ ಸಾಸಿವೆ ಬೊಕ್ಕ ಉರ್ದು ರಡ್ಡು ಕೆಂಪುದ ಮುಂಚಿ ಅವೇನಿಂಚ ಕಟ್ ಮಲ್ತದ ಪಾಡೋಡು ಒಗ್ಗರಣೆಗೆ ವಾಯ್ ಬೊಕ್ಕ ಈರುಳ್ಳಿ ಟೊಮೆಟೊ ಪಾಡ್ರೇಜಿ ಈರುಳ್ಳಿ ಪಾಡ್ದು ಈರುಳ್ಳಿ ಮಾತ ಫ್ರೈ ಆಯ್ಬೊಕ್ಕ ಮನೋಲಿ ಪಾಡ್ದು ಮನೋಲಿಗೆ ಅಪ್ಪಗನೆ ಮಂಜೊಲ್ಲ ಪಾಡ್ದು ಮನೋಲಿ ಬೇಯ್ನೆಟ ಎಣ್ಣೆಡೆ ಫ್ರೈ ಆಗೋಡು ನೀರು ಪಾಡ್ರೇಜಿ ಮನೋಲಿ ಬೇಯ್ತಿ ಬೊಕ್ಕ ಉಪ್ಪುಲ ಖಾರದ ಪುಡಿಲ ಪಾಂಡ ಆಡು ಯಾನ ಮೂಲಿತ್ತೆ ಕೊತ್ತಂಬರಿ ಸೊಪ್ಪುಲ ಬೊಕ್ಕ ರಡ್ಡು ಮುಂಚಿದ ಬೆಕ್ಕದ ತೋಪುಡ್ದು ಇದು ಕನದೆ ತೋಜುನಂದೇನ್ಬೇಕು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ರಡ್ಡು ಮುಂಚಿ ಗ್ರೀನ್ ಚಿಲ್ಲಿ ಕರ್ಡ್ಸ್ ಒಂದಿತ್ತೆ ಅಲೆ ಮಲ್ಪುಗ ಅಂದು ಮಧ್ಯಾಹ್ನ ವನಸಿಗೆ ಅಲೆ ಇತ್ತು ಖುಷಿ ಹಾಕೊಂಡು ನಾನೆಲ್ಲ ಮಧ್ಯಾಹ್ನ ಆತಜಿ ಬಟ್ ಮಲ್ತದೀಪೆ ಬೊಕ್ಕ ಮಲ್ಪೆ ಅಂದೇನೋ ಬೊಕ್ಕ ಹೆಂಗೆ ಕುದಾಸಿನ ಹಾಕೊಂಡು ಆಯ್ಕೊಂತೆ ಹಿಂಗು ಕೊತ್ತಂಬರಿ ಸೊಪ್ಪು ಮುಂಚಿ ಕೆಲವರ ಐಟಮ್ ಇತ್ತು ಲಾಸ್ಟ್ಗೆ ಅಲೆ ಮಾತ ರೆಡಿ ಆಯ್ಬೇಕು ಅಂತ ಜಲ್ಜೀರೆಲ್ಲ ಪಾಡ್ವೆ ಅಪ್ಪಾಗ ಟೇಸ್ಟಿ ಹಾಕೊಂಡು ಅಲೆ ಇತ್ತು ದೊಮ್ಮಗು ಅಲೆ ಪರ್ನ್ಯಾತ ಎಡ್ಡೆ ಶೆಕೆಗೆ ತುಳನೆ ಗರು ಕಲ್ಪು ತರ ಗ್ಯಾಸ್ ತೆಗೆ ಮನೋಲಿ ಆತಜಿ ನಾನೆಲ್ಲ ಬೇಯೋನುಂಡು ಅಂಚ ಫಸ್ಟ್ ಒಂಜಿ ಅಲೆ ಮಲ್ತದ ಅಲ್ಪ ಕಾರ್ನರ್ ಹೊಡ್ದಿಂದ ಮಧ್ಯಾಹ್ನ ಫ್ರೆಶ್ ಅಲೆ ಮನೆ ಸಾಯ್ಬೇಕ ಉಪ್ಪು ಸೊ ಶುರು ಮಲ್ಪುಗ ಬೇಗ ಅಲೆ ಮಲ್ಪು ಓಕೆ ಅಲೆ ಮಲ್ಪರೆ ಇತ್ತೆ ಮಿಕ್ಸಿಗೆ ಮಾತ ಪಾಡ್ದೆ ಮೊಸರು ಕೊತ್ತಂಬರಿ ಸೊಪ್ಪು ಮುಂಚಿ ಉಂದೇನು ಮಾತ ಸರಿ ಗ್ರೈಂಡ್ ಮಲ್ಪೋಡು ಸರಿ ಅತ್ತು ಒಂಚೂರು ಲೈಟ್ ಗ್ರೈಂಡ್ ಮಲ್ತಂಡ ಯಾವುದು ಯಾನ್ ವೀಡಿಯೋ ಮಲ್ಪುನ ಅಮ್ಮಸರಡು ಸರಿ ಸಣ್ಣ ಗ್ರೈಂಡ್ ಮಲ್ತು ಬಿಡಿಯೆ ಸೊ ಅಲೆ ಫುಲ್ ಗ್ರೀನ್ ಕಲರ್ ಆದು ಪೋಂಡು ಇತ್ತೆ ಯಾನೆಕ್ಕೆ ಏತು ಬೋಡ ಆತು ನೀರು ಪಾಡೋಡು ಉಪ್ಪು ಪಾಡೋಡು ಬೊಕ್ಕ ಒಂಚೂರು ಹಿಂಗು ಅವಾಯ್ ಬೊಕ್ಕ ಜಲ್ಜೀರಾ ಪೌಡರ್ ಅಪ್ಪಾಗ ಒಂಚೂರು ಕಲರ್ ಲೈಟ್ ಆಂಡು ಬಟ್ ಗ್ರೀನ್ ಕಲರ್ ಅಲೆ ಅಂಡಲ ಸೂಪರ್ ಟೇಸ್ಟಿ ಆದಿತ್ತುಂಡು ಪಯ್ಯ ಎಡ್ಮ ಗಂಟೆ ಆತುಂಡೆ ನೀ ಫ್ರೈಡೇ ಎಂಕುಲಿತೆ ದೇವಸ್ಥಾನಕ್ಕೆ ಬಿದ್ದಾಡ್ದ ಒಂಚೂರು ವೀಡಿಯೋ ಮಲ್ಪೆ ದೇವಸ್ಥಾನ ನಿಕ್ಕಲಿಗೆ ಗೊತ್ತಾಗ್ಬೋದು ಕಟೀಲಿಗೆ ಮೇಲೆ ಮಧ್ಯಾಹ್ನನೇ ಆಫೀಸ್ದು ಅಲ್ಪಡ್ದೆ ಪೋದು ಬೈಯಡ್ ಪೋಕ ಅಂದೇನೇನೆ ಬಟ್ ಅರೆ ಓರೆಡೆ ಚಾನ್ಸ್ ತಿಕ್ಕಣಂದ್ರೆ ಅವ್ರು ಪೋದು ಬತ್ತೇರು ಯಾಕಿತ್ತೆ ನಾನು ಅಟ್ಲೀಸ್ಟ್ ಮುಲ್ಪದ ದೇವಸ್ಥಾನ ಗಂಡಲಲ್ಲಿ ಎತ್ತೊಂದು ಪೋಲೆ ಬಂದಿದ್ದೆ ಸೊ ಅಂಚೈತೆ ಎಡ್ಮ ಗಂಟೆಗೆ ಬಿದ್ದಾಡ್ದ ಅವ್ರು ಬಂದಾಗ ಒಂದು ಲೇಟ್ ಆಂಡು ಇತ್ತೆ ಬಿದ್ದಾಡ್ದ ತನಿಷ್ ಬಿದ್ದಾಡೋದಿಲ್ಲ ಏನಾತ ನಾಯನ ಹಾಕಿಚ್ಚಿ ನಾನು ಫಸ್ಟ್ ನಾವು ಬತ್ತೀನಿ ಈ ದೇವಸ್ಥಾನಗೂ ಕದ್ರಿ ಪದ ಉಡುಪುನಂಚಿನ ಶ್ರೀ ಭದ್ರಕಾಳಿ ದೇವಸ್ಥಾನಗೂ ದಾದನ ಒಂದು ಸ್ಪೆಷಲ್ ಫೀಲಿಂಗ್ ಆವೆ ಕಾರ್ದಿ ಕೂಡಲೇ ದೇವಸ್ಥಾನಕ್ಕೆ ಪೋವಂದೆ ಈ ದೇವಸ್ಥಾನಕ್ಕೆ ಪೋವಂದೆ ಮಸ್ತ್ ದಿನ ಆದಿತ್ತು ಹಬ್ಬ ಸಾರ್ಥಕ ಅಂಡೇನ ಜೀವನ ಇಂಚಿನ ಮಾತ ದೇವಸ್ಥಾನಲಿಗೆ ಪೋಪುನಂಚಿನ ಭಾಗ್ಯ ಉಂಡಾತ ಅಂದು ಬೊಕ್ಕ ಇಡೆ ಬತ್ತ ಮಹಾಸತಿ ಅಮ್ಮ ನಡೆಲ ಬೊಕ್ಕ ಭಗವತಿ ಅಮ್ಮ ನಡೆಲ ಸೊ ಅವಾಯ್ ಬೊಕ್ಕ ಇಲ್ಲಕ್ಕೆ ಬತ್ತೆ ಚಪಾತಿಗೂ ಟೊಮೆಟೊ ಗೊಜ್ಜು ಬೋಡು ಪಂಡೇರ್ ಮೇರೆ ಐಗೋಸ್ಕರ ಐತೆ ಕತ್ತಲೆಗೆ ಅವೇನು ಪ್ರಿಪೇರ್ ಮಲ್ತೊಂದುಲ್ಲೆ ಟೈಮ್ ಆ್ಯಕ್ಚುಲಿ 9:15 9:20 ದಾದನ ಆದಿತ್ತು ಇಟ್ಸ್ ಓಕೆ ಮಲ್ಪುಗ ಅಂದಾಂಡು ಅರ್ಕೇನಾಗ ಮಲ್ತು ಕೊರಡತ್ತೆ ಕೆಲವರ ಆರೇ ಮಲ್ಪುವೇರು ಇನಿ ಅಂದಾದ ಇನ್ನೇ ಪಂಡ ಆರು ರಿಲ್ಯಾಕ್ಸ್ ಆದ ಕುಲ್ಲಡು ಕೇಂಡಿರತ್ತ ಯಾನೇ ಮಲ್ತು ಕೊರ್ಪೆ ಅಂತ ಎನ್ನೋದು ಯಾನೇ ಮಲ್ತೊಂದುಲ್ಲೆ ಟೊಮೆಟೊ ಗೊಜ್ಜು ಸಿಂಪಲ್ ಆದ ಮಲ್ತೆ ಯಾನು ಐಕ್ ಬೇತೆ ಮಾತ ದಾಲ ಪಾಡುಜಿ ಎಕ್ಸ್ಟ್ರಾ ಒಂಜಿ ಚಿಲ್ಲಿ ಪೌಡರ್ ಒಂಜಿ ಪಾಡುವೆ ಆತೆ ಬೊಕ್ಕ ನಾರ್ಮಲ್ ಆದ ಮಾತೆಲ್ಲ ಎಂಚ ಮಲ್ಪೇರ್ ಅಂಚೆನೆ ಟೊಮೆಟೊ ಗೊಜ್ಜು ಕೆಲವೇರು ಪಾಡುಜೇರ್ ಚಿಲ್ಲಿ ಪೌಡರ್ ಯಾನ್ ತೂತೆ ಮಸ್ತ್ ಜನ ಖಾಲಿ ಗ್ರೀನ್ ಚಿಲ್ಲಿಡೆ ಮಲ್ಪೇರ್ ಐಗೋಸ್ಕರ ಪಂಡ ಎಕ್ಸ್ಟ್ರಾ ಒಂಜಿ ಪಾಡ್ವೆ ಅಂದು ಅಂಚ ರಾತ್ರಿ ಚಪಾತಿಗೆ ಟೊಮೆಟೊ ಗೊಜ್ಜು ಬೊಕ್ಕ ಮನೋಲಿದ ಒಂಜಿ ರೆಸಿಪಿ ಮಲ್ತದೈತೆ ಅವು ಆತೆ ಸೊ ಈ ವ್ಲಾಗ್ ನಿಕಲಿಗೆ ಮಾತಿರೆಗ್ಲ ಇಷ್ಟ ಆನಂದ್ ಎನ್ವೆ ಇಂಚ ಪನೊಂದುಲ್ಲೆ ಅಂತ ಪಂಡ ಆಯ್ತಾ ಅರ್ಥ ಯಾನ್ ಈ ವಿಡಿಯೋನ ಎಂಡ್ ಮಲ್ತೊಂದುಲ್ಲೆ ಅಂದೆ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಪಿರತಿಕ್ಕು ಐನಾತು ಬೇಗ ಲಾಟ್ಸ್ ಆಫ್ ಲವ್ ಬಾಯ್